ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಭಾರತದ ಸಂಸ್ಕೃತಿ ಸಂಸ್ಕಾರನು ಪರದೇಶಕ್ಕೂ ಪರಡೆರೆ ನಮ್ಮ ಕುಡ್ಲದಕ್ಲಿಗೆ ದೇವರು ಶಕ್ತಿ ಕೊಡ್ತೇರು. ಅಂಗಾರಕ ಸಂಕಷ್ಟಿದ ದಿನ ಮಲ್ತಿನ ಕಾರ್ಯ ಸಾರ ಪಾಲು ಫಲ ಕೊರ್ಪುಣೊಂದು ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಪಂತೆರು. ಕುಡ್ಲದ ಪುರಭವನುಡು ಅಂಗಾರೆ ನಮ್ಮ ಕುಡ್ಲ ಬೊಳ್ಳಿ ಪರ್ಬದ ಲೇಸು ಉದಿಪನ ಮಲ್ತದ ಆರ್ಪಾತಿರಿಯರು. ನಮ್ಮ ಕುಡ್ಲ ಕಡೀರ ತುಳು ಚಾನೆಲ್ದ 25ನೇ ವರ್ಷದ ಬೊಳ್ಳಿ ಪರ್ಪನು ಅಂಗಾರೆ ಇಡೀ ದಿನ ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನುಡು ಲಕ್ಷ್ಮೀ ಬಿಪಿ ಕರ್ಕೇರ ಚಾವಡಿಡ್ ನಡಪಾಂಡು ಕಾಂಡೆ ಉದಿಪನ ಲೇಸಿಡ್ ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರರು ಸುರುತ ಪಾತೆರ ಪಂಡದು ಮಾತ್ರೆಲ್ನ ಎತ್ಕೊಂಡೇರು. ನಿರ್ದೇಶಕರು ಅಣ್ಣ ಮೆಗ್ಗೆಲ್ಲು, ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸಂತೋಷ್ ಬಿ ಕರ್ಕೇರ, ಸ್ವಾಮೀಜಿ ಬೊಕ್ಕ ಬಿನ್ನೆರೆಗು ಮರ್ಯಾದಿ ಮಲ್ತೆರು. ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಕಟೀಲ್ ಆಸರಣ್ಯರ ಬೊಕ್ಕ ಬಿನ್ನೆರ ಇತ್ತದ ಶರವು ಶ್ರೀ ಶರಭೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಆನುವಂಶಿಕ ಆಡಳಿತ ಮುಕ್ತೇಸರರು ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಲೇಸನು ಉದಿಪನ ಮಲ್ತೆರು. ರಾಘವೇಂದ್ರ ಶಾಸ್ತ್ರಿಲು ಪಾತಿರ್ದು 25 ವರ್ಷ ದುಂಬು ಭಾದ್ರಪದ ಶುಕ್ಲ ಪಕ್ಷದ ಚೌತಿದಾನಿ ಪುಲ್ಯಕಾಂಡೆ ಐನರಿಕ್ ಬಿಪಿ ಕರ್ಕೇರ ಬೊಕ್ಕ ಆರ್ಯನ ಜೋಕುಲು ಕರ್ಕೇರ ಸೋದರರು ಎಂಕ್ಲಿಗು ತುಳು ಒಪ್ಪೆನ ಸೇವೆ ಮಲ್ಪೊಡು ದೇವರು ಪೊರ್ಲುಡು ಅನುಗ್ರಹ ಮಲ್ಪೊಡು ಕೇಂಡುಂಡೆರು. ಭಾರತದ ಸಂಸ್ಕೃತಿ ಸಂಸ್ಕಾರನು ಪರದೇಶುಗ್ಲ ಪರಡೆರೆ ದೇವರು ಅಕ್ಲೆಗು ಶಕ್ತಿ ಕೊಡ್ತೆರು. ಅಂಗಾರಕ ಸಂಕಷ್ಟಿದ ದಿನ ಮಲ್ತಿನ ಎಡ್ಡೆ ಕಾರ್ಯಗೂ ಸಾರ ಪಾಲು ಫಲ ತಿಕ್ಕುಂಡುಗೆ ಎಂದು ಪಂಡೆರು. 25 ವರ್ಷದ ಪಿರಪ ಬಾಬು ಕರ್ಕೇರನೊಟ್ಟಿಗೂ ಆಕಲನ ಜೋಕುಲು ಮಾತು ಬತ್ತದು ಶರವು ದೇವಸ್ಥಾನದ ಭಾದ್ರಪದ ಶುಕ್ಲ ಪಕ್ಷದ ಕಾಂಡೆ 5:30 ಗಂಟೆಗೆ ಬತ್ತದು ಶುರು ಮಲ್ತಿನ ಈ ನಮ್ಮ ಕುಡ್ಲ ತುಳು ವಾಹಿನಿ ಉದ್ದಿತಂಡು ಅಪಗ ಆಕಳು ಒಜ್ಜೆಕೆ ಎಂದಿನಿ ಎಂಕ್ಲಿಗೆ ಆ ತುಳು ಅಪ್ಪನ ಸೇವೆ ಮಲ್ಪೊಡು ಪೊರ್ಲುಡು ಎಂಕಲ ಮಾತು ಮಿಗ್ಗೆ ಬಲೆಗೂ ಒಗ್ಗಟ್ಟು ಕೊರಡು ಈ ಸಂಸ್ಥೆನ ಪೊರ್ಲುಡು ಮುಂದೆ ಸರಿ ಶಕ್ತಿ ಹೊರಡು ಒಂದು ಆ ಗಣಪತಿಯಡ ಕೇಂದ್ರರು ವಿಶ್ವಂಬರ ಅಮೃತಿ ಆ ಗಣಪತಿ ದೇವರು ಅದಕ್ಕೆ ನಿಜವಾಗಿ ಅನುಗ್ರಹ ಮಲ್ತಿದ್ದಾರೆ ಮಾತು ಕರ್ಕೇರಿಸುತ್ತೆ. ಆ ದಿನ ಶುರು ಮಲ್ತಿನ ಇನ್ನಿ ಬೊಳ್ಳಿ ಪರ್ವ ಆಚರಣೆ ಒಂದುಂಟು. ನನ್ನತ್ತು ಮಿತ್ತಿಗೆ ಅವು ಬಂಗಾರದ ಪರ್ವ ಅಂಚೆನೆ ವಜ್ರದ ಪರ್ವ ಶತಮಾನೋತ್ಸವ ಮಲ್ಪುನಂಚೆನ ಯೋಗ ಭಾಗ್ಯ ಆ ಮಹಾಗಣಪತಿ ಕೊರಡು ಇನ್ನಿ ತುಳು ಅಪ್ಪೆನ ಆ ಕಂಪನು ಇಡೀ ವಿಶ್ವಗೆ ಪರಸಿದ ಕೀರ್ತಿ ನಮ್ಮ ಕುಡ್ಲ ದಾಖಲೆಗೊಂಡು. ಬೊಳ್ಳಿ ಪರ್ಪದ ಲೆಕ್ಕೊಡು ನಮ್ಮ ಕುಡ್ಲ ಸಂಸ್ಥೆಡ್ ಕೆಲಸ ಮಲ್ಪುನ ಸರ್ವೆರೆಗ್ಲ ತಮ್ಮನದ ಮರ್ಯಾದಿಗ ಅಟ್ಟಣೆ ಮಲ್ತದಿತ್ತದ ಮೂಜಂತರದ ತಮ್ಮನದ ಮರ್ಯಾದಿಡ್ ಸುರೂಕು ಕಿರಿಯರೆಗ್ ತಮ್ಮನದ ಮರ್ಯಾದಿ ಮಲ್ತೆರು. ಮಾಣಿಲ ಸ್ವಾಮೀಜಿಯರು ಆಶೀರ್ವಚನ ಕೊರ್ದು ಒಂಜಿ ಸಂಸ್ಥೆ ಎಂಚ ಒಪ್ಪೊಡು ವಿಚಾರಲಿನ ಎಂಚ ಸಮಾಜಗೂ ತೆರಿಪಾವುಡು ಮಾತ ವರ್ಗದ ಜನಕ್ಲಿನ ಎಂಚ ಪ್ರೀತಿ ಮಲ್ಪೊಡುಂದು ಕರ್ಕೇರ ಸೋದರರು ತೋಜಾದ್ ಕೊಡ್ತೆರು. ಅಕ್ಲೆನ ಸಂಸಾರ ಪನ್ಪು ನಂಚನೆ ಬೆನ್ಪುನ ನೂತ ಒಂಜಿ ಸಂಸಾರುನು ತೂತೆರು. ಸೂರ್ಯ ಚಂದ್ರೆ ಉಪ್ಪುನ ಕಾಲ ಮುಟ್ಟ ಇಂಚನೆ ಕಾರ್ಯ ಮಲ್ಪು ನಂಚ ಆವಡಂದು ಎಡ್ಡೆಪ್ಪು ಬೈಕೇರು. ಒಂಜಿ ಸಂಸ್ಥೆ ಎಂಚ ಒಪ್ಪೋಡು ಸಮಾಜಡ್ ಎಂಚ ತಾನು ಬುಲೆಚಿಲಿಗೆ ಕಾರಣ ಆಯನಿಂಚಿನ ಆ ಸಂಸ್ಥೆದ ಕರ್ಕೇರ ಸಹೋದರರು ಬೊಕ್ಕ ಅಕ್ಲನ ಪೂರ ಬಳಗ ಅಕ್ಲನ ನಯ ವಿನಯ ಬೊಕ್ಕ ಆಚಾರ ವಿಚಾರದ ಬದ್ಧತೆಯನ್ನು ಏತು ಪೊರ್ಲೋಡಕಲು ಈ ಸಂಸ್ಥೆದೊಟ್ಟಿಗೆ ಬುಲೆಚಿಲ್ ಮಂತದೇರು ಪನ್ಪುನ ಒಂದು ಆದರ್ಶವಾಯಿನಿಂಚಿನ ಸಂಸ್ಥೆ. ನಮ್ಮ ಸಂಸ್ಕೃತಿ ನಮ್ಮ ಪರಂಪರೆದ ಒರಿಪುದ ಬುಲೆಚಿಲದೊಟ್ಟಿಗೆ ಸಮಾಜದ ಗುರು ಹಿರಿಯರೇನು ಸಮಾಜದ ಪುರಾವರ್ಗದ ಜನಕ್ಲೇನು ಎಂಚ ಪ್ರೀತಿ ಮನ್ಪೊಡು ಪನ್ಪುನ ಒಂಜಿ ಸಂದೇಶನ ನಮ್ಮ ಕುಡ್ಲದ ಕರ್ಕೇರ ಸಹೋದರು ಬೊಕ್ಕಾಕಲ ಇಡೀ ಸಂಸ್ಥೆದ ಪ್ರತಿ ಒರಿಲ ಬಾರಿ ಪೊರ್ಲುಡು ನಡಪ ಒಂದು ಬೈದೇರು. ಕಟೀಲ್ ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಆಶೀರ್ವಚನ ಕೊರ್ದು ತುಳು ಸಂಸ್ಕೃತಿನ ನಮ್ಮ ಕುಡ್ಲಗ ಮಾತ್ರ ಆತ್ ಅಂತಾರಾಷ್ಟ್ರೀಯ ಮಟ್ಟುಗ್ಲ ತೋಜಾದೆರು. ದೇವರ ದಯೆ ಕೂರ್ದು ಬೈದನು ಮೆಚ್ಚುಗೆ ತೆರಿಪಾವನಿತ ಒಟ್ಟುಗೂ ದೇವೇರ ನನಲಾತ ಬುಳಿಪಾವಡಂದು ಕಟೀಲ್ ಅಪ್ಪೆಡ ನಟ್ಟೋನುವೆ ಎಂದು ಪಂಡಿರು. ಮಸ್ತ್ ಸಾಧನೆ ಮಾಡ್ತದೆ
ನಮ್ಮ ತುಳು ಸಂಸ್ಕೃತಿನ ವಿಶೇಷವಾದ ಕೇವಲ ನಮ್ಮ ಕುಡ್ಲ ಬಣ್ಣ ನಮ್ಮ ಕುಡ್ಲಡ ಮಾತ್ರ ಅತ್ತು ನಮ್ಮ ರಾಜ್ಯಡತ್ತು ಭಾರತದ ಇಡೀ ದೇಶದತ್ತು ಅಂತಾರಾಷ್ಟ್ರೀಯ ಮಟ್ಟಟ್ಲ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ದಾದ ಏತಿ ಬರಲು ಏತು ಲಾಕಿ ಏತಿ ಎಡ್ಡೆ ಅಂತದ್ದು ಪ್ರಚಾರ ಕೊರಿಯರು ಐತೊಟ್ಟಿಗೂ ಆಕಳ ಜೀವನ ಸಂಪೂರ್ಣ ನಮ್ಮ ಅಡವೇ ಸಾಯಿರ ಪ್ರಮಾಣನ ಈ ವೇದಿಕೆ ಆಕಳು ಮಲ್ಪನ ಕಾರ್ಯಕ್ರಮಗಳನ್ನು ಮತ್ತುಯ್ಯ ಬಹುಶಃ ಸಂಸ್ಕೃತಿ ಸಂಸ್ಕಾರದ ಆಚಾರ ವಿಚಾರ ಪ್ರಚಾರ ಅನ್ನೋದು ಈ ಕಡೆ ಪಂಡೇರು ಆಚಾರ ಎಂಜಿನ ಆದ ಅಂತ ನಂಗೆ ಗೊತ್ತಾಪಡಕ್ಕೆ ಆಕಳು ನಂಗೆ ಎಡ್ಡೆ ಪ್ರಚಾರ ನಂಗೆ ಮಾತ್ರ ಅಥವಾ ಅಂತಾರಾಷ್ಟ್ರೀಯ ಮಟ್ಟದ ಗುರಿಯರು ಅವೇನಿ ವಿಚಾರ ಸ್ವಲ್ಪ ಎತ್ತಾಕಲು ಅವು ಪೂರ ನಮ್ಮ ಅನಾಥ ನಮ್ಮ ಟಿವಿಯ ಮುಖಾಂತರ ನಮ್ಮ ಕುಡ್ಲದಾಕಲು ಸಾಧನೆ ಮಲ್ತು ನಂಗೆ ಪ್ರಚಾರ ಕೊರನ ಆ ಸಂಸ್ಕಾರನ ನಮ್ಮ ಅನಾಥ ನಮ್ಮ ಜೀವನೋಡ ಅಳವಡಿಸಿಕೊಂಡು ತುಳು ಸಂಸ್ಕೃತಿ ಏತಿ ಎಡ್ಡೆ ಬೊಮ್ಮನ ಇಡೀ ಜಗತ್ತಿಗೆ ಗೊತ್ತಾಗ್ತದೆ ನಮ್ಮ ನಾವೇನು ಅನಾಥ ಪ್ರಚಾರ ತಿಳ್ಕೊಳಕ ಆ ಎಡ್ಡೆ ಸಂಸ್ಕೃತಿ ಬುಲಿನೊಳಕ ಪ್ರಯತ್ನ ಮಲ್ಪಡ್ಕೊಂಡು ಒಂಜಿ ಸಂದೇಶನ ನಂಗೆ ಹಾಕಲು ಗುರ್ತೀರಿ. ಕಟೀಲು ವಾಸುದೇವ ಆಸರಣ್ಯರು, ಕಟೀಲು ವೆಂಕಟರಮಣ ಆಸರಣ್ಯರು, ಕುಡುಪು ನರಸಿಂಹ ತಂತ್ರಿಲು, ಕುಡುಪು ಕೃಷ್ಣರಾಜ ತಂತ್ರಿಲು, ನೀಲೇಶ್ವರ ಪದ್ಮನಾಭ ಉಚಿಲತ್ತಾಯ ತಂತ್ರಿಲು, ನಾಗದರ್ಶನದಾರ ಸಗ್ರಿ ಗೋಪಾಲಕೃಷ್ಣ ಸಾಮುಗಿರು, ಭಾಳಂ ಭಟ್ ಮನೆತನದ ಗಿರಿಧರ ಭಟ್ರು, ಪುರಾಲ್ದ ಕ್ಷೇತ್ರದ ಅಡಿಗಲ್ ನಾರಾಯಣ ಭಟ್, ಕದ್ರಿ ಶ್ರೀರಂಗ ಐತಾಳ್, ಕನ್ನಡ ಸಾಹಿತ್ಯ ಪರಿಷತ್ ರಾಜ್ಯ ದುಂಬುದ ಗುರ್ಕಾರ್ಯರು ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ಮಂಗಳದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಅರುಣ್ ಕುಮಾರ್ ಐತಾಳ್, ಉರುವ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಲಕ್ಷ್ಮಣ ಅಮೀನ್ ಕೋಡಿಕಲ್, ಶಕ್ತಿನಗರದ ಶಕ್ತಿ ಬರವು ಸಂಸ್ಥೆಲಿನ ತಾಪಕಿರು ಡಾಕ್ಟರ್ ಕೆಸಿ ನಾಯಕ್, ಬಾಚಕೆರೆ ಕ್ಷೇತ್ರದ ಧರ್ಮದರ್ಶಿ ರಾಜನ್ ದೈವಲಿನ ನೇಮಕಟ್ಟುನ ದೇಜಪ್ಪ ಬಾಚಕೆರೆ, ಕುಜುಮ ಮಮುನಟ್ಟಿ ಜಾರಂದಾಯ ದೈವಸ್ಥಾನದ ಗಡಿ ಪತ್ತಿನಾರು ಮೋಹನ್ ಪೂಜಾರಿ, ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಸಮಿತಿ ಗುರ್ಕಾರ್ಯರು ಜಯರಾಜ್ ಹೆಚ್, ಸೋಮಸುಂದರಂ, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ತಾಪಕೆರು ಭಾಗವತಿ ರಾಧಪ್ಪನ, ಸತೀಶ್ ಶೆಟ್ಟಿ ಪಟ್ಲ, ಕನ್ನಡ ಸಾಹಿತ್ಯ ಪರಿಷತ್ ಜಿಲ್ಲಾ ಗುರ್ಕಾರ್ಯರು ಡಾಕ್ಟರ್ ಎಂಪಿ ಶ್ರೀನಾಥ್, ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರ್ಯರು ಎಸಿ ಭಂಡಾರಿ, ಮಲ್ಲಬಿನ್ನೆರಾದು ಪಾಲ್ಗೊಂಡಿರು. ದಿನೇಶ್ ಸುವರ್ಣ ರಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಈ ಜಿಲ್ಲೆಡು ಮಾತ್ರ ಹುಬ್ಳಿಡು ಎಂಕುಲು ಕಾರ್ಯಕ್ರಮ ಮಲ್ಪುನಗ ನೇರ ಪ್ರಸಾರ ಕೋರ್ಪಾಂದು ಇಡೀ ಕರ್ನಾಟಕಡೆ ನಮ್ಮ ಕುಡ್ಲಗ ಪುದರ್ ಬರ್ಪನ ಕೆಲಸ ಮಲ್ತದಾಂದು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ಪಂತೆರು ನಮ್ಮ ಕುಡ್ಲ ಬೊಳ್ಳಿ ಪರ್ಬೊಡು ಪಾಲ್ದಿತ್ತೊಂದು 6 ಪಾತಿರಿಯರು. ನಮ್ಮ ಕುಡ್ಲ ಬುಳ್ಳಿ ಪರ್ಪುಡು ಪಾಲ್ದಿತ್ತುನ್ನ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್ ಗುರ್ಕಾರ್ಯರು ಬೊಕ್ಕ ಕರ್ನಾಟಕ ಸಹಕಾರಿ ಮಾರಾಟ ಮಹಾಮಂಡಲದ ಗುರ್ಕಾರ್ಯರು ಡಾಕ್ಟರ್ ಎಂಎನ್ ರಾಜೇಂದ್ರ ಕುಮಾರ್ ರೆಗ್ ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಮರ್ಯಾದಿ ಮಲ್ತದ ನೆಂಪದ ಕಾಣಿಕೆ ಕೊರಿಯರು. ಕುಡ್ಲದ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಚಿತ್ತರಂಜನ್ ಬೋಳಾರ, ದಕ್ಷಿಣ ಕನ್ನಡ ಸಹಕಾರಿ ಸಂಘಲಿನ ಒಕ್ಕೂಟದ ಗುರ್ಕಾರ್ಯರು ಶಶಿಕುಮಾರ್ ರೈಬಲ್ಗೊಟ್ಟು, ಅಭಿಷ್ ಬಿಲ್ಡರ್ಸ್ ಪುಷ್ಪರಾಜ್ ಜೈನ್, ವಾಮಂಜೂರದ ಅನಂತ ಉಪಾಧ್ಯಾಯರು, ಬೆದ್ರದ ಎಂಸಿಎಸ್ ಬ್ಯಾಂಕ್ದ ವಿಶೇಷ ಕರ್ತವ್ಯ ತೋವನಾಧಿಕಾರಿ ಚಂದ್ರಶೇಖರ್ ಎಂ ಬೊಕ್ಕ ಕುಡ್ಲದ ಬಾಳಂ ಭಟ್ ಮನೆತನದ ಡಾಕ್ಟರ್ ಸತ್ಯಕೃಷ್ಣ ಭಟ್ರೆಗ್ ರಾಜೇಂದ್ರ ಕುಮಾರ್ ಮರ್ಯಾದಿ ಮಲ್ತದ ನೆಂಪದ ಕಾಣಿಕೆ ಕೊರಿಯರು. ರಾಜೇಂದ್ರ ಕುಮಾರ್ ಪಾತೆರ್ದ ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನುಡು ಗೂಡು ದೀಪ ಪಂತದ ಬಗ ಲೀಲಾಕ್ಷ ಕರ್ಕೆರೆರ ಬೊಕ್ಕ ತಾನು ಒಟ್ಟಾದಿತ್ತ ಇತ್ತೆಲ ಒಟ್ಟಿಗೆ ಉಲ್ಲ ಎಂಕ್ಲೆನ ಮಾತಾ ಕಾರ್ಯಕ್ರಮಲ ನೇರ ಪ್ರಸಾರ ಮಲ್ತೊಂದುಲ್ಲೆರು. ನಮ್ಮ ಕುಡ್ಲಗ್ ಜಿಲ್ಲೆಡ್ ಮಾತ್ರ ಎಂಕಲು ಹುಬ್ಬಳ್ಳಿಗಲೆತ್ತೊಂದು ಪೋದು ಕಾರ್ಯಕ್ರಮ ನೇರ ಪ್ರಸಾರ ಕೊರ್ದು ಇಡೀ ಕರ್ನಾಟಕಡೆ ಪುದರ್ ಬರ್ಪುನಂಚ ಕೆಲಸ ಮಲ್ತದ ಓಲು ಪೋಂಡಲ ಕರ್ಕೆರೆರೇನು ಒಟ್ಟುಗುಲೆತ್ತೊಂದು ಪೋಪ ಅಂದ್ ಪಂಡೆರು. ದಿನೇಶ್ ಸುವರ್ಣ ರಾಯಿ ಎದ್ಕೊಂದು ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತೆರು. ಎಲ್ಲ ಸಾಧಾರಣ ಒಂಜಿ 25 ವರ್ಷಡ್ಲ ಹೆಚ್ಚಿಡೆ ಒಟ್ಟುಗೆತ್ನಾಗಲು ಎಂಗಲ್ನ ಸುರೂತ ಒಂಜಿ ಪರಿಚಯ ಪಂಡ ಗೋಕರ್ಣನಾಥ ಟೆಂಪಲ್ಡ್ ಗೂಡುದೀಪ ಸ್ಪರ್ಧೆಡು ಎಂಗಳು ಒಟ್ಟಾದಿತ್ತ ಆನಿಡ್ದು ಇನಿ ಮುಟ್ಟಲ ಎಂಗೆಲ್ಲ ಕರ್ಕೆರ್ಲ ಒಟ್ಟಿಗೆ ಓಲ್ಪೊಂಡಲ ಸಮಾರಂಭ ಎಂಗೆಲ್ಲ ಅಂತೂ ಸಮಾರಂಭವನ್ನು ಪ್ರಸಾರ ಮಲ್ಪರ ಮೇಲಿದ್ದಂದೆ ಸಮಾರಂಭನೇ ಹೆಚ್ಚಿ ಮೂಲ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಾತ್ರ ಎಂಗಲ್ ಪಿದಾಯ್ ಪೋಣಲ್ಲ. ಉದಾಹರಣೆಗೆ ಹುಬ್ಬಳ್ಳಿ ಎಂಗಲ್ನ ಬಾರಿಮಲ್ಲ ಸಭೆ ಅನ್ನಗಲ
ಮೇರೆ ನಮ್ಮ ಕುಡ್ಲದ ಕರ್ಕೆರೆ ನಡೆಯಲೆ ತುಂಬೋದು ಅಲ್ತಡ್ದು ಇಡೀ ಕರ್ನಾಟಕಗೂ ಒಂಜಿ ಪ್ರಚಾರ ಬರ್ಪಿಲೆಕ್ಕ ಮೇರ್ನ ಪುದರೆ ಕರ್ನಾಟಕಡು ಬರ್ಪಿಲೆಕ್ಕ ಹೆಂಗಲು ಒಟ್ಟಿಗೂ ಕೆಲಸ ಮಲ್ದ ಮೇರೆ ನನ್ನ 50 ವರ್ಷದ ಸಮಾರಂಭನು ಆರೇ ನೆರವೇರಿಸಲಿಕ್ಕ ದೇವ್ರ ಆರೆಗೆ ಆಯುರ ಆರೋಗ್ಯ ಸುಖ ಸಂಪತ್ತು ಆರು ನನಾತ್ ಮಿತ್ತು ಬಾಡು ನಮ್ಮ ಓಲ್ಪುಂಡಲ ಆರೇನು ಒಟ್ಟಿಗೆ ತುಂಬ ಪನೊಂದು ಆರೆಗೆ ಶುಭ ಕೊರದು ಎನ್ನ ರಡ್ಡು ಪಾತ್ರ ಮುಗಿಪೆ ಜೈ ಹಿಂದ್ ಜೈ ಸಾಕ ನಮ್ಮ ಕುಡ್ಲ ಸ್ಟ್ಯಾಂಡರ್ಡ್ ಮಾಧ್ಯಮ ಮಿತ್ತೆ ಪೋಪುನಿಯ ತಂದೆ ನೆಟ್ಟು ಕಳಪೆ ಇಜ್ಜಿಂದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಡಿ ಹರ್ಷೇಂದ್ರ ಕುಮಾರ್ ಪಂತೆರು ಕುಡ್ಲದ ಪುರಭವನುಡು ನಡತಿನ ನಮ್ಮ ಕುಡ್ಲ ಬೊಳ್ಳಿ ಪರ್ವದ ಬೊಳ್ಳಿ ತಮ್ಮನ ಲೇಸುಡು 6 ಗುರ್ಕಾರ್ಮೆದ ಪಾತೆರ ಪಂಡೆರು ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನುಡು ಲಕ್ಷ್ಮೀ ಬಾಬು ಕರ್ಕೆರ ಚಾವಡಿಡು ನಡತಿನ ನಮ್ಮ ಕುಡ್ಲ ಬೊಳ್ಳಿ ಪರ್ವದ ಲೇಸುಡು ಮಧ್ಯಾಹ್ನ ಬೊಳ್ಳಿ ತಮ್ಮನದ ಕಾರ್ಯಕ್ರಮ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಡಿ ಹರ್ಷೇಂದ್ರ ಕುಮಾರ್ ಗುರ್ಕಾರ್ಮೆಡ್ ನಡತಿಂಡು ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಎತ್ಕೊಂಡಿರು ನಿರ್ದೇಶಕರು ಅಣ್ಣ ಮೆಗ್ಗೆಲ್ಲು ಹರೀಶ್ ಬಿ ಕರ್ಕೇರ ಸುರೇಶ್ ಬಿ ಕರ್ಕೇರ ಮೋಹನ್ ಬಿ ಕರ್ಕೇರ ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸಂತೋಷ್ ಬಿ ಕರ್ಕೇರ ಸ್ವಾಮೀಜಿ ಬೊಕ್ಕ ಬೆನ್ನೆರೆಗ್ ಮರ್ಯಾದಿ ಸಂದಾಯರು ಸಂಸ್ಥೆಡು ಕೆಲಸ ಮಲ್ಪನ ಸರ್ವೆರೆಗ್ಲ ಬೊಳ್ಳಿ ಪರ್ಪದಲೆಕ್ಕಡು ತಮ್ಮನದ ಮರ್ಯಾದಿ ಅಟ್ಟಣೆ ಆದಿತದ ಮೂಜಂತರದ ತಮ್ಮನದ ಮರ್ಯಾದಿಡು ರಡ್ಡಂತರದ ತಮ್ಮನದ ಮರ್ಯಾದಿನ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಬೊಕ್ಕ ಬೆನ್ನೆರ ನಡಪಾದ ಕೊರಿಯರು ನಮ್ಮ ಕುಡ್ಲದ ಜತೆ ಸಂಸ್ಥೆ ವಿಜಾರ್ಡ್ ಕೇಬಲ್ ನೆಟ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಯ ಕೆಲಸ ಮಲ್ಪನ ಕೇಕ್ಲ ಈ ಪೊರ್ತುಡು ತಮ್ಮನದ ಮರ್ಯಾದಿ ಮಲ್ತೆರು ಬಂಗಾರದ ಪದಕ ನಿಂಪುದ ಕಾಣಿಕೆ ಚೀಪೆತೆನಿಸ್ತ ಒಟ್ಟುಗೂ ತಮ್ಮನದ ಮರ್ಯಾದೆ ನಡೆತಂಡ ಒಡಿಯೂರು ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಬಂಗಾರ ಪರ್ಬಗು ಒಂದು ಮುನ್ನುಡಿಯಾವು ಬಂಗಾರದ ಮನಸ್ಸಿತ್ತಿನ ಕುಲು ಇಂಚಿನ ಕಾರ್ಯಕ್ರಮ ಮಲ್ಪುವೆರು ಸಂಸ್ಥೆ ಬುಳೆ ಉಡುಂದಾಂಡ ಪ್ರಾಮಾಣಿಕವಾದ ಕೆಲಸ ಮಲ್ಪನ ಸಿಬ್ಬಂದಿಲ ಬೋಡು ಕಡಲ ಆಯರೆಗ್ಲ ಪೋದು ಕೀರ್ತಿ ಕನತಿನವು ನಮ್ಮ ಕುಡ್ಲಕ ಸಂದುಂಡು ಆಲೆಕ್ಕಡು ಕರ್ಕೆರ ಸೋದರರೆಗ್ ತಾಟಿ ಸಂದುಡುಂದು ಪಂಡಿರು ನಮ್ಮ ಕುಡ್ಲಗ ಪುದರ್ ದೀಪನ ಚರ್ಚೆ ನಡೆತನುಂಡು ಒಂದು ತುಳುನಾಡು ಜಿಲ್ಲೆಯಿಂದ ಅಂಡ ಎಡ್ಡೆ ಅಂಡ ಮಂಗಳೂರು ಪನ್ಪನೇನು ಬುಡ್ಪನ ಬೊಡ್ಸಿ ಸೋದರರನ ಆದರ್ಶಗು ಉದಾಹರಣೆ ಕರ್ಕೆರ ಸೋದರರಿಂದ ಪಂಡಿರು ಎಂಕ ತೋಜನೆ ಬಂಗಾರದ ಪರ್ಬಗು ದಾಲ ಒಂದೊಂಜಿ ಮುನ್ನುಡಿ ಆವು ಒಂದು ಎಂಕ ತೋಜೊಂದುಂಡು ಬಂಗಾರದ ಪರ್ಬಗು ಒಂಜಿ ಮುನ್ನುಡಿ ಆವು ಒಂದು ಬೊಳ್ಳಿ ಪರ್ಬದ ಇಡೇಟ್ ನಿಲ್ಕದ ತುನಗ ಉಡಲ್ದು ಮಾತ್ರೆಲ್ಲ ತೋಜನೆ ಬಂಗಾರದ ಮನಸ್ಸುಗಳು ಆ ಬಂಗಾರದ ಮನಸ್ಸು ಇತ್ತಿನಿಡಿದವರ ವಾಸಂಸ್ಥೆಲ್ಲ ಈ ರೀತಿ ಮನ್ಪಣಿನೇ ಅಂತೂತು ಮಾತ ಸಿಬ್ಬಂದಿ ವರ್ಗದ ಲೆತ್ತದ ಸಮ್ಮಾನ ಬಲ್ಮನ ಮಲ್ಪೇರತ್ತ ಒಂದು ಒಪ್ಪಿಗೆದ ವಿಷಯ ಅಂತ ಯಾನು ಪಂಡೊಂದುಲ್ಲೆ ನಿಜವಾದ ಆ ಸಿಬ್ಬಂದಿ ವರ್ಗವು ಆ ಪ್ರಾಮಾಣಿಕವಾದ ಸೇವೆ ಮಲ್ಪಣಂಚನ ಪ್ರಾಮಾಣಿಕರಿಗೆ ಆ ಒಂಜಿ ನಿಜವಾದಲ್ಲ ತಾಟಿ ಪಾಡೋಡು ಯಾನು ಪಂಡೊಂದುಲ್ಲೆ ಮತ್ತು ಒಂಜಿ ಸೇರಿ ತಾಟಿ ಪಾಡೋಡು ಒಂಜಿ ಸಂಸ್ಥೆ ಬುಳೆವಡುಂದಾಂಡ ಐತ ಪಿರೌಡು ಮಲ್ಲ ಪ್ರಾಮಾಣಿಕ ಸೇವೆ ಮನ್ಪಣಂಚಿನ ಸಿಬ್ಬಂದಿ ವರ್ಗವನ್ನು ನೆನಪು ಅನ್ಪೊಡು ನಮ್ಮ ಮಾತಕರೆಟ್ಲ ನಮ್ಮ ತೂವೊಂದುಲ್ಲ ಐತ ಪಿರೌಡು ಅಕ್ಲು ತೋಜಂದ್ರೆ ರೀತಿ ನಂಗೆ ಎದುರುಗುದಿಂಜ ತೋಜರು ಅಕ್ಲ ಸೇವೆ ಅವು ಒಂದು ನಿಜವಾದ ಎಡ್ಡೆ ಒಂಜಿ ಈ ನಮ್ಮ ಕುಡ್ಲ ಅಂದು ತುಳು ಅವು ಕಡೀರ್ದ ವಾರ್ತಾವಾಹಿನಿಯಿಂದ ಪಂಡ ತಪ್ಪಾವಂದು ಕಡೀರ್ದ ಅಂದು ಪನ್ನೋಡೈನು ನಿಜವಾದ ಕಡಲ ಆಯರಿಗೆಲ್ಲ ಪೋದು ಒಂಜಾತಿ ಪುದರ್ ಕೊಂತರಂಜನ ಕೀರ್ತಿ ಈ ಸಂಸ್ಥೆಗೆ ಸಂದುಂಡು ಒಂದು ನಾನು ಪಂಡೊಂದುಲ್ಲೆ ವಾಹಿನಿದಕ್ಲೆನ ಗುಟ್ಟುದಾದ ಅಂದ್ಕೆಂಡ ಧರ್ಮ ಸಂಸ್ಕೃತಿನ ಮರತದು ಜೇರು ಐಕ ದುಂಬುದ ಮನೆ ಪಾಣಿಡ್ದವರ ಈತೊಂಜಿ ಬುಳೆದು ಬರ್ರೆಗವು ಸಾಧ್ಯತೆ ಆಗ್ತನೊಂದು ಯಾನ್ ತೆರೆಯೊಂಡೆ ಓಡೆ ಮುಟ್ಟ ನಮ್ಮ ಧರ್ಮ ಸಂಸ್ಕೃತಿ ನಿರಂತರವಾದ ಪರಿತದ ಪೋವಂದು ಪುಂಡ ಆಡೆ ಮುಟ್ಟ ನಂಗೆ ಅಪಾಯ ಇಜ್ಜಿಂದರ್ಥ ನಮ್ಮ ಕುಡ್ಲದ ಬೊಳ್ಳಿ ಪರ್ಬದ ಪ್ರೋಮೊಗು ಸುರಕುರ್ನ ಅರ್ಜೆ ಪ್ರಸನ್ನ ಮೆರೆಗು ತಮ್ಮನದ ಮರ್ಯಾದೆ ಮಲ್ತಿರು ಡಿ ಹರ್ಷೇಂದ್ರ ಕುಮಾರ್ ಗುರ್ಕಾರ್ಮೆದ ಪಾತ್ರ ಪಂಡದು ನಮ್ಮ ಧರ್ಮಸ್ಥಳದ ಮಾತಾ ಕಾರ್ಯಕ್ರಮ ಸಮ್ಮೇಳನ ನಮ್ಮ ಕುಡ್ಲ ನೇರ ಪ್ರಸಾರ ಮಲ್ತು ಕೊಡ್ದು ಡಾಕ್ಯುಮೆಂಟ್ರಿ ಮಲ್ತದಿರು ಡಾಕ್ಯುಮೆಂಟ್ರಿ ಏಪುಗ್ಲ ಒರಿಯುಂಡು ಕ್ಯಾಮರಾಮ್ಯಾನ್ ಶ್ರೀಕಾಂತ್ ಏಪ ಜೆಪ್ವೇರ ಏಪ ಲಕ್ವೇರ ಆ ನಮುನಿಡು ಶೂಟಿಂಗ್ ಮಲ್ಪೇರಿಂದ ಮೆಚ್ಚುಗೆ ತಿರುಪಾಯಿನ 6 ನಮ್ಮ ಕುಡ್ಲ ಸ್ಟ್ಯಾಂಡರ್ಡ್ ಮಾಧ್ಯಮ ಮಿತ್ತೆ ಪೋಪುರು ಅತ್ತಂದೆ ಕಳಪೆ ಇಜ್ಜಿಯಿಂದ ಪಂಡಿರು ನಮ್ಮ ಕುಡ್ಲದಕ್ಲು ಕ್ಷೇತ್ರಕ್ಕೆ ಪ್ರತಿ ಲಕ್ಷ ದೀಪೋತ್ಸವಕ್ಕೆ ಬತ್ತದ ಲೈವ್ ರಿಲೇ ಕೊರೊಂದಿತ್ತೇರು ಬೊಕ್ಕ ಐದು ಬೊಕ್ಕ ನಮ್ಮ ಮಸ್ತಕಾಭಿಷೇಕದ 2-3 ಮಸ್ತಕಾಭಿಷೇಕದೆಲ್ಲ ಮಲ್ತೇರು ಐದು ಹೆಚ್ಚು ನಡಾವಳಿನ ಭಾರಿ ಶೋಕವೇನು
ಜನಕ್ಲೆಗ್ ಹೂವಾರ ಅವಕಾಶ ಮಲ್ತು ಕೊರಿಯರು ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ಆಕ ಪೂರ ಹಸರಣ್ಣೀರು ಸೇರಿದು ಕಟೀಲ್ ಅಪ್ಪನ ಸನ್ಮಾನ ಒಂದೆತ್ತ ಬ್ರಹ್ಮಕಲಶನ ಎಂಚ ಜನಕ್ಲೆಗ್ ಹೊಜ್ಪಾಡು ಪಂಡದ ದೇವಿನ ಅಪ್ಪಣೆ ಅಂಡ ಅಂಚನೆ ಕ್ಷೇತ್ರದಲ್ಲ ಅಪ್ಪಣೆ ಅದು ಭಾರಿ ಪೋರ್ಲು ಅವೇನು ಡಾಕ್ಯುಮೆಂಟ್ರಿ ಮಲ್ತೇರು ಬೊಕ್ಕೊಂಜಿ ಇಂಕ ಆಸೆ ಇತ್ತನು ಭಾರಿ ಪೊರ್ಲು ಮಲ್ತದ್ದು ಧರ್ಮಸ್ಥಳ ಕ್ಷೇತ್ರ ಮಾತ್ಮೇಲೆ ಒಂಜಿ CD ಮಲ್ಪೊಡು ಪಂಡದು ಭಾರಿ ಆಸೆ ಇತ್ತನು ಅವೇನು ನಾನು ಅರಡ ಪಾತೆರ್ನಾಗ ಆರು ಆವು ಒಂದು ಪಂಡದು ಬೊಕ್ಕ ವೇದಿಕೆ ಸೆಟ್ ಮಲ್ತದ್ದು ಭಾರಿ ಪೊರ್ಲು ಮಲ್ತದ್ದು ಕೊರಿಯರು ಒಂದು ದಾಯ್ತಾಪುಣ್ಣ ಪಂಡ ಒಂದು ಡಾಕ್ಯುಮೆಂಟ್ರಿ ನಮಕ್ ಜೀವಮಾನ ಇಡೀ ನನತ ತಲೆಮಾರಾಗ ಬೋಡಾಪುಂಡು ಒಂಜಿ ಸ್ಟ್ಯಾಂಡರ್ಡ್ ಮಾಧ್ಯಮ ಎತ್ತೋ ಚಾನಲ್ಲು ಇಲ್ಲ ಅಂಡ್ ನಮ್ಮ ಕುಡ್ಲದ ಸ್ಟ್ಯಾಂಡರ್ಡ್ ಮಿತ್ತೆ ಪೋತನ ತಂದೆ ದಲ್ಲ ಒವ್ವೇ ರೀತಿಡ್ಲ ಕಳಪೆ ಮಟ್ಟ ಕ್ವಾಲಿಟಿ ಕಾಂಪ್ರಮೈಸ್ ಇಜ್ಜಿ ಬೊಕ್ಕ ವಿಷಯ ಎಂಚಿನ ದೈವದ ಅವಡು ಒವ್ವೇ ಕಾರ್ಯಕ್ರಮ ಅವಡು ಬ್ರಹ್ಮಕಲಶಾಲ ಅವಡು ಓಲೆ ಅಂಡಲ್ಲ ಜನಕ್ಲೆ ಬಾರಿ ಒಂದಾತನು ಶ್ರೀ ಕ್ಷೇತ್ರ ಕಟೀಲ್ದ ಕಮಲಾದೇವಿ ಪ್ರಸಾದ್ ಅಸ್ರಣ್ಣ ದುಂಬುದ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ದುಂಬುದ ಮಂತ್ರಿ ಬಿ ರಮಾನಾಥ್ ರೈ ಶಾರದಾ ಸಮೂಹ ಬರೋ ಸಂಸ್ಥೆಯ ಗುರುಕಾರ್ಯರು ಡಾಕ್ಟರ್ ಎಂ ಬಿ ಪುರಾಣಿಕರು ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ್ ಕಲ್ಕುರ ಉದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಸಮಿತಿ ಪಣವ ಗುರುಕಾರ್ಯರು ಪದ್ಮರಾಜ್ ಆರ್ ಪೂಜಾರಿ ಕತಾರ್ದ ಉದ್ಯಮಿ ರವಿ ಶೆಟ್ಟಿ ಅಬುಧಾಬಿ ಕರ್ನಾಟಕ ಸಂಘದ ಸರ್ವೋತ್ತಮ ಶೆಟ್ಟಿ ಬಂಟ್ವಾಳ ಬಂಟೆರ್ನ ಸಂಘದ ದುಂಬದ ಗುರುಕಾರ್ಯರು ಚಂದ್ರಹಾಸ್ ಶೆಟ್ಟಿ ರಂಗೋಲಿ ಅಸ್ತ್ರ ಗ್ರೂಪ್ದ ಸಿಇಒ ಲಾಂಚುಲಾಲ್ ಬಿನ್ನಿರಾದ ಪಾಲ್ಗೊಂಡಿರು ಕವಿತೆ ಬರೆದು ಕಡಪುಡ್ ನಕ್ಲಿನ ಅದೃಷ್ಟ ಚೀಟಿಡ್ ನಿತಿನ್ ರಾಜ್ ಶೆಟ್ಟಿ ಇನಾಮ್ ಗಿಂದಿಯರು ಸಂಸ್ಥೆದ ಸಿಒಒ ಕದ್ರಾ ನವನೀತ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ತಿರು ಧರ್ಮಸ್ಥಳದ ಒವ್ವೆ ಕಾರ್ಯಕ್ರಮನು ನಮ್ಮ ಕುಡ್ಲ ನೇರ ಪ್ರಸಾರ ಮಲ್ತಿನ ಬೇರಿಕೆ ಎಂಕ್ಲೆಗ್ ತೂವೆರೆ ಅವೆನು ತಯಾರು ಮಲ್ತು ಕೊರ್ಪೆರಿಂದ ಪಂಡಿನ ರಾಜ್ಯಸಭಾ ಸದಸ್ಯರು ಬೊಕ್ಕ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆರು ಕರ್ಕೇರ ಸೋದರರಿನ ದುಂಬು ಪೋಯರೆ ಬುಡ್ದು ಆಕ್ಲಿನ ಅಪ್ಪೆಮ್ಮೆ ಮಲ್ಲ ಕೆಲಸ ಮಲ್ತದೆರೆಂದು ಮೆಚ್ಚುಗೆ ತೆರಿಪಾದಿರು ನಮ್ಮ ಕುಡ್ಲ ಬೊಳ್ಳಿ ಪರ್ಬದ ಮುಗಿತಲೊಡು 6 ಗುರ್ಕಾರ್ಮೆದ ಸಂದೇಶ ಕೊರಿಯರು ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರವನಡು ಲಕ್ಷ್ಮೀ ಬಾಬು ಕರ್ಕೇರ ಚಾವಡಿಡು ಇಡೀ ದಿನ ನಡಪಾಯಿನ ನಮ್ಮ ಕುಡ್ಲ ಬೊಳ್ಳಿ ಪರ್ಪದ ಲೇಸುಡು ಬಯ್ಯಗು ಮುಗಿತಲ ಕಾರ್ಯಕ್ರಮ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಬುಕ್ಕ ರಾಜ್ಯಸಭಾ ಸದಸ್ಯರು ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆ ಗುರುಕಾರ್ಮಿಡ್ ನಡೆತಿಡು ನಮ್ಮ ಕುಡ್ಲ ಚಾನಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರೆರು ಸರ್ವೇರೆಲ್ಲ ಎದುಕೊಂದು ಪಾತಿರದು ವೀರೇಂದ್ರ ಹೆಗಡೆರು ಯುಗ ಪುರುಷರು ಅಭಯ ಕೊರ್ಪನಾರಿಂದ ಪಂಡೆರು ಸಂಸ್ಥೆದ ನಿರ್ದೇಶಕರು ಅಣ್ಣಮೆಗ್ಗೆಲ್ಲು ಹರೀಶ್ ಬಿ ಕರ್ಕೇರ ಸುರೇಶ್ ಬಿ ಕರ್ಕೇರ ಮೋಹನ್ ಬಿ ಕರ್ಕೇರ ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸಂತೋಷ್ ಬಿ ಕರ್ಕೇರ ಹೆಗಡೆರು ಬೊಕ್ಕ ಬಿನ್ನೆರಿಗು ಮರ್ಯಾದಿ ಸಂದೈತ ಮಲ್ತೆರು ಬುಳ್ಳಿ ಪರ್ವದ ಸಂಭ್ರಮ ಸಮಾರೋಪ ಸಮಾರಂಭಕ್ಕೆ ಬೈದಿ ನೇರ ಬಂದಾಡ ಯಾರು ಯಾರೇನೆ ಕಾವಂದೇರೆ ಬಂದ್ ಪೂಜಿ ನಮ್ಮ ಕರ್ಕೇರ ಬಂದುಲೇನ ದೇವೇರ್ ಬಂದ್ ಪ್ಯಾನ್ ಪಂಡ ಯಾರು ದೇವೇರ್ ಸಮಾನ ಆದುಲ್ಲೇರ್ ಯಾಪ ನಮ್ಮ ಕೂಡಲ ಚಾನಲ್ ಸ್ಟಾರ್ಟ್ ಆತನ ಆನೆ ದಿಂಚಿ ಇದ ಮಿಟ್ಟಲ್ಲ ಎಂಕೆಲ್ಲ ಒಂಜಿ ಕ್ಯಾಮರಾ ಒಂಜಿ ಹೊಸ ಕ್ಯಾಮರಾ ಬತ್ತಂದಲ್ಲ ಎಂಕೆಲ್ಲ ಅವನಿಗೆ ಕ್ಷೇತ್ರ ಕೊನೋದು ಕಾವಂದೆ ರೈತ ವಿಷಯ ಕೇಂದ್ರ ಕ್ಷೇತ್ರದ ಗಂಧ ನೈಕ್ ಮುಟ್ಟದ ಎಂಕೆಲೆಗೂ ಕೊರ್ನೇರ್ಬೇಕ ಅವು ಎಂಕೆಲೆಗೆ ಅಕ್ಷಯ ಆದಿನಿ ಎಂಕೆಲ್ ಇಡೇ ಮುಟ್ಟ ಬತ್ತಿರ್ತದ ಕಾವಂದೆರೆ ಇನ್ನು ಎಂಕೆಲ್ ಇತ್ತು ಆವಡ್ ಬಂದಾನಾಗ ಈರು ಆ ಮಂಜುನಾಥಡ ಕೊರ್ನೆ ಆ ಪ್ರಸಾದ ನಿನಗೆ ಎಂಕೆಲೆಗೆ ಅಕ್ಷಯ ಅದು ಬೈದು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮನ್ಪನಾಗಲ್ಲ ಆರು ಒಂಜಿ ನಮ್ಮ ಕುಡ್ಲದಕ್ಕೆಲ್ಲ ಎತ್ತದ ಎಂಕೆಲೆ ಒಂಜಿ ಕೊರ್ತೈತೆ ಆರೆಗೆ ಯಾನ್ಲೆ ಎತ್ತು ಯಾನ್ಲೆ ಕೈ ಮುಗಿಂಡೆಲ್ಲ ತಪ್ಪವು ಕಾವಂದೆರೆ ನಮ್ಮ ಕುಡ್ಲದ 25 ವರ್ಷದ ಸಾಧನೆಲಿನ ಪೋಲಬುದ ಸಾಕ್ಷಾತ್ ಚಿತ್ರನು ವೀರೇಂದ್ರ ಹೆಗಡೆರು ಬಿಡುಗಡೆ ಮಲ್ತದು ಆಯ್ಕು ಸ್ವರಪುರ್ನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಡ್ರೆಗೂ ಮರ್ಯಾದೆ ಮಲ್ತೆರು ರಾಜ್ಯದ ದುಂಬದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ನಮ್ಮ ಕುಡ್ಲ OTT ಲೋಕಾರ್ಪಣೆ ಮಲ್ತೆರು 25 ವರ್ಷದ ದಾಖಲೆದ ಬೊಳ್ಳೆ ಮುಗುಳಿ ನೆಂಪದ ಸಂಚಿನ ಹೆಗಡೆರು ಲೋಕಾರ್ಪಣೆ ಮಲ್ತೆರು ಪ್ರಧಾನ ಸಂಪಾದಕರು ಕದ್ರಾ ನವನೀತ ಶೆಟ್ಟಿ ಬೊಳ್ಳೆ ಮುಗುಳಿದ ಪೊಲಬ ಮಲ್ತ ಕೊರಿಯರು ಹಿರಿಯ ಕ್ಯಾಮರಾಮ್ಯಾನ್ ಶ್ರೀಕಾಂತ್ ರಾವ್ ಸಾರ್ಥಕ 25 ವರ್ಷಲಿನ ನೆಂಪು ಮಲ್ತೊಂಡೆರು
ನನ್ನ ಜೀವನದಲ್ಲಿ ಅತಿಯಾಗಿ ಖುಷಿಪಟ್ಟ ದಿನ ನಾನಿದು. ಸಾರ್ಥಕದ 25 ವರ್ಷಗಳನ್ನು ಈ ನಮ್ಮ ಕುಡ್ಲ ಚಾನೆಲ್ನಲ್ಲಿ ನಾನು ಕಂಡಿದ್ದೇನೆ. ಅಪರೂಪದ ಕ್ಷಣ, ಹೆಮ್ಮೆ ಆಗ್ತಾ ಇದೆ. ಆ ದೇವರ ದಯೆಯಿಂದಾಗಿ ಅಪ್ಪ ಅಮ್ಮನ ಆಶೀರ್ವಾದ, ಪೂಜ್ಯ ಕಾವಂದರ ಮಾರ್ಗದರ್ಶನ, ಸನ್ಮಾನ್ಯ ಜನಾರ್ದನ್ ಪೂಜಾರಿಯವರ ಹಾಗೂ ಡಾಕ್ಟರ್ ಮೋಹನ್ ಆಳ್ವ ಅವರ ಪ್ರೋತ್ಸಾಹ, ಒಡಿಯೂರು ಸ್ವಾಮೀಜಿಯಿಂದ ಹಿಡಿದು ಜಿಲ್ಲೆಯ ಎಲ್ಲ ಸ್ವಾಮೀಜಿಗಳ ಪ್ರೀತಿಪೂರ್ವಕ ಆಶೀರ್ವಾದ, ಸ್ಪೆಷಲಿ ನನ್ನ ಕರ್ಕೇರ ಸಹೋದರರು, ಅವರು ನನ್ನ ಬಾಸ್ ಅಲ್ಲ, ಸ್ಪೆಷಲ್ ನನ್ನ ಫ್ರೆಂಡ್ಸ್ ಅಂತಲೇ ಹೇಳ್ತೇನೆ. ಮತ್ತು ಅವ್ರದ್ದು ಸ್ಪೆಷಲಿ ನಾಯಕತ್ವ ಎಲ್ಲರದ್ದು ಸೂಪರ್ಬ್ ಇದೆ. ಎಲ್ಲಿ ಶೂಟಿಂಗಿಗೆ ಹೋದರೆ ಸಹ ನಮ್ಮನ್ನು ಗುರುತಿಸುವ ಒಂದು ಕೆಲವು ವರ್ಗ ಉಂಟು, ಅವರಿಗೆ ನಾವು ಹೋದ ಕೂಡಲೇ ತುಂಬ ಖುಷಿ ಆಗ್ತದೆ. ಕರ್ಕೇರ ಸಹೋದರ ಜೊತೆ 27 ವರ್ಷ ಕಳೆದಾಯಿತು. ಇನ್ನು ನನ್ನಿಂದ ಎಷ್ಟು ಸಾಧ್ಯ ಉಂಟು ಅಲ್ಲಿ ತನಕ ನಾನು ಇಲ್ಲೇ ವರ್ಕ್ ಮಾಡ್ತೇನೆ. ಕರ್ಕೇರ ಸಹೋದರಿಗೆ ವಿಶೇಷ ಧನ್ಯವಾದಗಳು ನನ್ನನ್ನು ಸಹಿಸಿಕೊಂಡದಕ್ಕೆ. ಬೆದ್ರದ ಆಳ್ವ ಶಿಕ್ಷಣ ಸಂಸ್ಥೆಲಿನ ಗುರುಕಾರ್ಯರು ಡಾಕ್ಟರ್ ಮೋಹನ್ ಆಳ್ವೇರು ಪಾತಿರ್ದು ಈ ಜಿಲ್ಲೆಗೂ ವಿಶೇಷ ತಾನಮಾನ ಬರ್ಪನಂಚ ನಮ್ಮ ಕುಡ್ಲ ಕೆಲಸ ಮಲ್ತದನು. ಮಾಧ್ಯಮದ ಸಾಮ್ರಾಜ್ಯ ಕಟ್ಟದಿನ ಪೆರ್ಮೆ ನಂಕೊಂಡು ಮಾಧ್ಯಮ ಪನ್ಪನವು ಉದ್ಯಮ ಆದುಂಡು. ಅಂಚಿನವಲು ಕರ್ಕೇರ ಸೋದರರು ಸಾಂಸ್ಕೃತಿಕ ಕಲೆ ಸಾಹಿತ್ಯದ ಸ್ಪರ್ಶ ಕೊಡ್ತೇರು. ಎಂಕುಲು ಏತುಮಲ್ಲ ಕಾರ್ಯಕ್ರಮ ಮಲ್ತನಲ್ಲ ಎಂಕ್ಲಿನವಲು ದಾಖಲೆ ಇಜ್ಜಿ ಓ ಮಾತ ನಮ್ಮ ಕುಡ್ಲಾಡು ಉಂಡೊಂದು ಪಂಡೇರು. ನಮ್ಮ ಕುಡ್ಲ ಬೊಲ್ಲಿ ಪರ್ಬದಲ್ಲಿ ನಾವಿದ್ದೇವೆ. 1999ರಲ್ಲಿ ಪ್ರಾರಂಭ ಆದಂಥ ಈ ಒಂದು ಸುದ್ದಿವಾಹಿನಿ ಇವತ್ತು 7 ಚಾನೆಲ್ಗೆ ಹೋಗಿ ನಮ್ಮ ಇಡೀ ಜಿಲ್ಲೆಯನ್ನು ರಾಜ್ಯದಲ್ಲಿ, ದೇಶದಲ್ಲಿ, ಇಡೀ ಜಗತ್ತಿನಲ್ಲಿ ನಮ್ಮ ಬೇರೆ ಬೇರೆ ರೀತಿಯ ನಮ್ಮ ಸಾಮರ್ಥ್ಯವನ್ನು ತೋರಿಸುವಂಥ ಕೆಲಸವನ್ನು ಮಾಡಿ ಈ ಜಿಲ್ಲೆಗೆ ವಿಶೇಷವಂಥ ಸ್ಥಾನಮಾನ ಬರುವಲ್ಲಿ ಬಹಳ ದೊಡ್ಡ ಕೆಲಸವನ್ನು ಮಾಡಿದೆ. ಬಹಳ ಜನರಿಗೆ ಮಾಧ್ಯಮ ಎಂಬುದು ಒಂದು ಉದ್ಯಮ ಆಗಿದೆ. ಆದರೆ ಕರ್ಕೇರ ಸಹೋದರರು ಈ ಉದ್ಯಮಕ್ಕೆ ಒಂದು ಸಂಸ್ಕೃತಿಯ ಮತ್ತು ಪ್ರೀತಿಯ ಒಂದು ಮಾನವೀಯತೆಯ ಗುಣ ಇರುವ ಸಾಹಿತ್ಯದ ಸ್ಪರ್ಶವನ್ನು ಅವರು ಕೊಟ್ಟಿದ್ದಾರೆ ಎಂಬುದನ್ನು ನಾವು ಅವರ ಇಡೀ ಕೆಲಸದಲ್ಲಿ ನಾವು ನೋಡಬೇಕಾಗ್ತದೆ. ಯಾವತ್ತೂ ನಮ್ಮ ಕುಡ್ಲದಲ್ಲಿ ನಾವು ಕೇಳುವಂಥ ಯಾವುದೇ ವಿಚಾರ ಇರ್ಬೋದು, ಅದೆಲ್ಲವೂ ಪಾಸಿಟಿವ್. ನೆಗೆಟಿವ್ ಚಿಂತನೆ ಇಲ್ಲ. ನಮಗೆ ಒಂದು ಸಂಜೆ ಬಂದು ಒಂದು ಕೂತ್ಕೊಂಡು ಒಂದು ಏನಾದರೂ ನೋಡಬೇಕಾದ್ರೆ ಇವತ್ತು ನಮ್ಮ ಕುಡ್ಲದಲ್ಲಿ ನೋಡಿದರೆ ಒಂದು ಸರಿಯಾದ ರೀತಿಯಲ್ಲಿ ನಮಗೆ ಭಾಳ ಖುಷಿ ಆಗ್ತದೆ. ರಾತ್ರಿ ನಿದ್ದೆಯೂ ಕೂಡ ಒಳ್ಳೆ ಬರ್ತಾ ಇದೆ. ವೀರೇಂದ್ರ ಹೆಗ್ಡೆರು ಸಂದೇಶ ಕುರ್ದು ಬಾರಿ ಸಂತೋಷಡು ಕರ್ಕೇರ ಸೋದರರಿಗೂ ಮೆಚ್ಚುಗೆ ತಿರಿಪಾವೆ. ಧರ್ಮಸ್ಥಳದ ಮಾತಾ ಕಾರ್ಯಕ್ರಮಲಿನ ನೇರ ಪ್ರಸಾರ ಮಲ್ಪನ ನಮ್ಮ ಕುಡ್ಲದಕಲು ಐತ ಬೇರಿಕೆ ಎಂಕ್ಲೆಗೂ ತೂಯರೆ ತಯಾರು ಮಲ್ತು ಕೊರೊಂದಿತ್ತೇರು. ಮಹಾ ಮಸ್ತಕಾಭಿಷೇಕದ ಒಂಜಿ ಪೊರ್ತು ಶ್ರೀಕಾಂತ್ ರಾವ್ ಕ್ಯಾಮರಾದೊಟ್ಟಿಗೂ ಬೋರುಂಡಲ ಕೆಮರಾ ಬುಡ್ತುಜೇರು ಶೂಟಿಂಗ್ ಮಲ್ತದೇರು. ನಿಕ್ಲಿನ ಸಾಧನೆನು ಪೆರ್ಮೆಡು ಪನುಡು ಕರ್ಕೇರ ಅಣ್ಣಮೆಗ್ಗೆಲ್ಲೆನು ದುಂಬು ಪೋಯರೆ ಬುಡ್ನವು ಅಕ್ಲಿನ ಅಪ್ಪೆಮ್ಮೆ ಮಲ್ತಿನ ಮಲ್ಲ ಕೆಲಸ ಯೋಗ್ಯವಾಯಿನ ಬೊಳ್ಳಿ ಮುಗುಳಿ ನೆಂಪದ ಸಂಚಿ ಬೈದಡು. ಮಂಜುನಾಥ ಸ್ವಾಮಿನ ಅನುಗ್ರಹ ಒಪ್ಪಡು ನನ್ನಲ ಬುಳೆವಡೆಂದು ಹೆಗಡೆರು ಎಡ್ಡೆಪ್ಪು ಬಹಿಕೇರು. ನಮ್ಮ ಕುಡ್ಲದವರು ಬೆಳ್ಳಿ ಹಬ್ಬವನ್ನು ಆಚರಿಸ್ತಾ ಇದ್ದಾರೆ. ಅದು ವಿಶಿಷ್ಟ ರೀತಿಯಲ್ಲಿ ಆಚರಿಸಿದ್ದಾರೆ. ಕೇವಲ ಸಭೆಯ ಕಾರ್ಯಕ್ರಮ ಮಾತ್ರ ಅಲ್ಲದೆ ಎಲ್ಲರನ್ನು ಗೌರವಿಸಿ ಅವರು ಗೌರವ ಪಡ್ಕೊಂಡು ಅವರ ಶ್ರೀಮತಿಯವರನ್ನು ಕೂಡ ಕರೆದುಕೊಂಡು ಇಲ್ಲಿ ವೇದಿಕೆಯಲ್ಲಿ ನಿಲ್ಲಿಸಿ ಗೌರವ ಸ್ವೀಕಾರ ಮಾಡಿದೆ. ಹಾಗಾಗಿ ನಾನು ತುಂಬ ಸಂತೋಷದಿಂದ ಈ ಕರ್ಕೇರ ಸಹೋದರರನ್ನು ಅಭಿನಂದಿಸ್ತೇನೆ. ನಮ್ಮ ಎಲ್ಲ ಧರ್ಮಸ್ಥಳದ ಕಾರ್ಯಕ್ರಮ ಆದಾಗ ನಮ್ಮ ಕುಡ್ಲದವರು ಬೇಕೇ ಬೇಕು. ಮೊದಲು ಯಾರು ಅಂತೇಳಿ ಯೋಚನೆ ಮಾಡಬೇಕಿದೆ, ಈಗ ಯೋಚನೆ ಮಾಡೋ ಪ್ರಶ್ನೆ ಇಲ್ಲ. ಕೇವಲ ಫೋನ್ ಮಾಡಿದರೆ ಆಯಿತು. ಒಂದು ಸಾರಿ ಬಾಹುಬಲಿ ಮಸ್ತಕಾಭಿಷೇಕ ಆಗ್ತಾ ಇದ್ದಾಗ ಶ್ರೀಕಾಂತ್ ಅವರು ಕ್ಯಾಮರಾ ಹಿಡ್ಕೊಂಡು ಓಡಾಡ್ತಾ ಇದ್ದರು. ಎಡವಿಯೋ ಅಥವಾ ಯಾರಾದರೂ ತಾಗಿಯೋ ಅಂತ ಬಿದ್ದುಬಿಟ್ರು. ಬಿದ್ದಾಗ ಕ್ಯಾಮರಾ ಮಾತ್ರ ಅವರು ಬಿಡಲಿಲ್ಲ, ಕ್ಯಾಮ್ರಾ ಗಟ್ಟಿಯಾಗಿ ಹಿಡ್ಕೊಂಡಿದ್ದರು. ಆ ಕ್ಯಾಮರಾ ಏನಾಗಲಿಲ್ಲ, ಎದ್ದು ನಿಂತು ಮತ್ತೆ ಅವರು ಶೂಟ್ ಮಾಡಲಿಕ್ಕೆ ಶುರು ಮಾಡಿದರು. ಇಂತಹ ಅದ್ಭುತ ಟೀಮ್ ಇರುವಂಥ ಈ ನಮ್ಮ ಕುಡ್ಲ ಬಳ್ಳಿ ಪರ್ಬದ ಟೀಮಿನವರು ತುಂಬ ಒಳ್ಳೆಯ ಕೆಲಸಗಾರರು. ಇಂತಹ ಒಂದು ಸುಂದರವಾದ ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ಕೂಡ ಭಾಗವಹಿಸುವಂತೆ ಮಾಡಿದ್ದಕ್ಕಾಗಿ ಅವರಿಗೆ ಕೃತಜ್ಞತೆಯನ್ನು ಹೇಳುತ್ತಾ, ಶ್ರೀ ಮಂಜುನಾಥ ಸ್ವಾಮಿ ಅನುಗ್ರಹ ಇರಲಿ, ಇನ್ನು ಮುಂದೆ ಕೂಡ ಇದು ಬೆಳೀಲಿ. ಸಾಮಾನ್ಯವಾಗಿ ನಾವು ಹೇಳ್ತೇವೆ ಹೈಸ್ಕೂಲ್ ಇದ್ರದ್ದು ಯೂನಿವರ್ಸಿಟಿ ಆಗಲಿ ಕಾಲೇಜ್ ಆಗಲಿ ಅಂತ ಹೇಳ್ತಾ ಇದ್ದೆ, ಮಾಮೂಲಿ. ಇವರಿಗೆ ಹಾಗಲ್ಲ, ಇನ್ನೂ ಬೆಳೀಲಿಕ್ಕೆ ಅವಕಾಶ ಇದೆ. ನಿಮ್ಮ ಚಾನೆಲ್ ಮೂಲಕ ಇನ್ನೂ ಹೆಚ್ಚು ಕಾರ್ಯಕ್ರಮಗಳು ನಡೀಲಿ ಮತ್ತು ನಮ್ಮಂಥ ಕ್ಷೇತ್ರಗಳ ಪರಿಚಯ ಬೇರೆ ಜನರಿಗಾಗಲಿ ಅಂತೇಳಿ ಪ್ರಾರ್ಥಿಸುತ್ತಾ, ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರುಕಾರ್ಯರು ಬಿಷಪೇರು ಸಂದೇಶ ಕುರ್ದು ನಮ್ಮ ನಾಡ್ದ ವೈಶಿಷ್ಟ್ಯನು ಇಡೀ ಲೋಕಗೂ ಕೊಡ್ತೇರು. ಕುಡ್ಲದ ಜನಕ್ಲೇನು ಒಂದೇ ಚಾವಡಿಡು ಸೇರ್ಸಾಯರೆ ಪ್ರಯತ್ನ ಮಲ್ತಿದರು. ಹಿಂಸೆಯನ್ನು ಪ್ರಚಾರ ಮಲ್ಪನ ಪಾಕ ಮಾಧ್ಯಮ ಉಪ್ಪುನಗ ನಿಖಲು ನಿಷ್ಠೆಡು ಕೆಲಸ ಮಲ್ತಿದರು. ದೇಶದ ಸಂವಿಧಾನ ವರಿಪವನ ರಕ್ಷಕರಾದ ಮಾತ ಧರ್ಮನು ಹುಟ್ಟು ಸೇರ ಅವನ ಕೆಲಸ ಮಲ್ತದಿರಂದು ಬಿಷಪೇರು ಮೆಚ್ಚುಗೆ ತಿರಿಪಾಯರು. ಇದೊಂದು ಪ್ರತ್ಯೇಕ ಹಾಗೂ ವಿಶಿಷ್ಟವಾದ ಸಂಭ್ರಮ. ನಮ್ಮ ನಾಡಿನ ಭಾಷೆಯಲ್ಲಿ ನಮ್ಮ ಜನರ
ನಾಡ ನುಡಿ ಸಂಸ್ಕೃತಿಗಳನ್ನು ನೋಡಿ ಅವುಗಳ ವೈಶಿಷ್ಟ್ಯವನ್ನು ನಮ್ಮ ಜನರಿಗೆ ಹಾಗೂ ಇಡೀ ಜಗತ್ತಿಗೆ ತೋರಿಸಿಕೊಡುವ ಈ ನಮ್ಮ ಕುಡ್ಲ ಚಾನೆಲ್, ಅದರ ಇಂದಿನ ಶಕ್ತಿ ಪ್ರತ್ಯೇಕವಾಗಿ 5 ಸಹೋದರರ ಈ ಸಹಬಾಳ್ವೆ, ಪ್ರೀತಿ ಹಾಗೂ ಸಹಕಾರದ ಒಂದು ಪ್ರತೀಕ. ಸಹೋದರರು ಹೀಗೆ ಒಟ್ಟಿಗೆ ಇದ್ದು ಕೆಲಸ ಮಾಡುವಂಥದ್ದು ಅಭಿವೃದ್ಧಿ ಕಡೆಗೆ ಹೋಗುವುದು ಅವರ ಕುಟುಂಬದ ಸಂಸ್ಕೃತಿ ಮತ್ತು ಮೌಲ್ಯಗಳನ್ನು ತೋರಿಸುತ್ತದೆ. ಸಂಸ್ಥೆದ ಕೆಲಸದ ಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ಪನ ಮೂಜಂತರದ ಕಾರ್ಯಕ್ರಮಟ್ಟು ಅಕ್ಕೇರಿಗೂ ಬಂಗಾರದ ಪದಕದೊಟ್ಟಿಗೂ ಹಿರಿಯರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರಾದಪ್ಪನ ಕರ್ಕೇರ ಅಣ್ಣ ಮೆಗ್ಗೆಲ್ಲಿನ ಸಾಧನೆಗೆ ಈ ಪೊರ್ತುಡು ಡಾಕ್ಟರ್ ಹೆಗಡೇರ್ನ ಕೈಟ್ ತಮ್ಮನದ ಮರ್ಯಾದೆ ಮಲ್ಪಾಂಡು ಅಕ್ಲಿನ ಸಂಸಾರದ ಸರ್ವೇರ್ಲ ಈ ಪೊರ್ತುಡಿತ್ತೆರು. ಕಟೀಲ್ ಶ್ರೀ ಹರಿನಾರಾಯಣ ದಾಸ ಆಸರಣ್ಣ 19 ಭಾಷೆಲಿನ 80 ಹೆಚ್ಚ ಸಿನಿಮೋಡು ನಟನೆ ಮಂದಿನ ಕಲಾವಿದರು ಡಾಕ್ಟರ್ ಸುಮನ್ ತಲ್ವಾರ್, ರಾಜ್ಯದ ದಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ಜಾಗತಿಕ ಬಂಟೆರ್ನ ಸಂಗೊಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ, ಸೂ ಫ್ರಮ್ ಸೋ ಸಿನಿಮಾ ತಯಾರು ಮಲ್ತಿನ ಶಶಿ ಕ್ಯಾಟರ್ಸ್ ದ ಶಶಿಧರ್ ಶೆಟ್ಟಿ ಬರೋಡಾ, ಸೌದಿ ಅರೇಬಿಯಾದ ಉದ್ಯಮಿ ಅಬ್ದುಲ್ ರೆಹಮಾನ್ ಕರ್ನಿರೆ, ರಿಯಲ್ ಎಸ್ಟೇಟ್ ಉದ್ಯಮಿ ಡಾಕ್ಟರ್ ನವೀನ್ ಕುಮಾರ್, ಎಸ್ಎಲ್ ಶೇಟ್ ಜ್ಯುವೆಲರ್ಸ್ ಅಂಡ್ ಡೈಮಂಡ್ಸ್ ದ ಯಜಮಾನರು ಪ್ರಶಾಂತ್ ಶೇಟ್, ಕಂಬಳ ಕ್ಷೇತ್ರದ ಈ ಸರ್ತಿದ ಚಾಂಪಿಯನ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಮಲ್ಲ ಬಿನ್ನೆರಾದ ಪಾಲ್ಗೊಂಡರು. ನಿತಿನ್ ಸಾಲಿಯನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. இடைகு இனித்தா நம்ம குட்லா துளு வார்த்தையில முகிண்டு நன்னையில இதே பொறுத்துகோ நம்ம குட்லா துளு வார்த்தையில சும்மேலும்